4 ಕಪ್ ಸ್ತಾತ್ ದೋಸೆ ದರಿನ ಕಡಿಮೆ 2 ತಾಸು ಆಂಡಾಲ ನೆನಪು ನೆಡ್ತಾವ್ರ ಕಡೆವರೆ ಅನುಕೂಲ ಆಪಣ ಸುಮಾರು 2 ತಾಸು ಆಯ್ಬಕ್ಕ ಕಡೆಗ ಐಕ್ ಬೊಡಾದ ಇಂಚಿನ ಒಂಜಿ ಬ್ಲೆಂಡರ್ ಜಾದೆ ತಂದ್ಲೆ 2 ತಾಸು ನೆನೆ ತಿತ್ತಿನ ದೋಸೆ ದರಿನ ಐತ ನೀರಿನ ಅರ್ಥದ ಪಾಡ್ಲೆ ನಾಲ್ಕು ಕಪ್ ಸ್ತಾತ್ ದೋಸೆ ದರಿಕ 2 ಕಪ್ ಸ್ತಾತ್ ಪಿರಿದಿತ್ನ ತಾರಾಯ್ ಈತ ಪ್ರಮಾಣಗ ಒಂಜಿ ಎಲೆ ಗೀಸಲ್ ಚಮಚದಾತ ಉಪ್ಪು ಬೊಕ್ಕ ಬೊಡುಪುನಾತ ನೀರು ಗಲಸದ ಮಿಕ್ಸಿ ಚಾಲ್ ಮಲ್ತದ ಈ ನಮನೆ ಸಣ್ಣ ಕಡೆಲೆ ಕಡೆದೀತಿನವನೇ ಇಂಚಿನ ಒಂಜಿ ತೋಪುಡ್ದಿತ್ತೊಂದ್ಲೆ ನಮ್ಮ ಮಸ್ತ್ ಪ್ರಮಾಣ ಬಂದ ಕಡೆವನೆ ಹಿಡ್ದವ್ರ ನಮಕ್ ಮೂಜಿ ಸರ್ತಿ ಕಡೆ ಹೊಡಾಂಡ ತುಲೆ ಈತ ಪ್ರಮಾಣದ ಬಂದೋಗು ನಮ್ಮ 2 ಎಲೆ ಗೀಸಲ್ ಚಮಚದಾತ ಉಪ್ಪು ಗಲಸದ ಕಡೆವನಗನೆ ಬಂದವಂತೆ ದಪ್ಪ ಎತ್ಲಕೊಂಡು ಆಯ್ಕೊಂತೆ ನೀರು ಮಾಯ್ತದ ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ ಬಂದ ಏತು ದಪ್ಪ ಉಪ್ಪೋಡು ಏತು ತೆಲ್ಪು ಉಪ್ಪೋಡು ಪಂಡದ ನಿಕ್ಲೇತುದು ಅಂದಾಜಿ ಮಲ್ತೊನ್ಲೆ ಸಾಮಾನ್ಯವಾದ ಕಪ್ಪ ರೋಟಿದ ಬಂದನು ಉರ್ಗಾವು ಜೇರ ಆಣ ನಮ ಅಂಚತ್ ನಮ್ಮ ಮೂಜಿ ತಾಸು ಉರ್ಗಾವ ಅಪ್ಪಗ ದೋಸೆ ಬಾರಿ ಲಾಯ್ಕ್ ಬರ್ಕೊಂಡು ದೋಸೆ ಕಾಯ ಹೊಡೆದುಂಬು ಊಡನ್ನು ಕಡಿಮೆ 5 ನಿಮಿಷ ಹದಾತೋಟು ಬೆಚ್ಚವರದಿಲೆ ಊಡು ಬೆಚ್ಚ ಆಯ್ಬಕ್ಕ ಒಂತೆ ತಾರದ ಎಣ್ಣೆಡೆ ಚೇತೊನ್ಲೆ ಇತ ಎಣ್ಣೆ ಕಾಯರೆ ಜಾಸ್ತಿ ಪೊಡ್ತು ಬುಡ್ಚಾಂಡ ದಾಯಪಂಡ ಊಡು ಕಾಯ್ದತನತೆ ಇತ 2 ಸೌಂಟ್ ದಾತ ಬಂದ ಮೆಪ್ಲೆ ಇತ ಮುಚ್ಚಲ ಪಾಡ್ದ ಹದಾತೋಟು ಮೂಜಿ 4 ನಿಮಿಷ ಕಾಯಲೆ ಮೂಜಿ 4 ನಿಮಿಷ ಆಯ್ಬಕ್ಕ ದೋಸೆ ಲಾಯ್ಕ್ ಕಾಯ್ದನತೆ ಲಾಯ್ಕ್ ಉಬ್ಬುದುಂಡು ನನ ದೆಪ್ಪೊಲಿ ತೂಲೆ ಎಣ್ಣೆ ಪಾಡ್ನಿಡ್ದವರ ದೆಪ್ಪೆರೆಗ್ಲ ಬಾರಿ ಸುಲಭ ಒಂದೇ ನಮನೆ ಒರಿದ್ನ ದೋಸೆನ್ಲ ಕಾಯಲೆ ಸಾಮಾನ್ಯವಾದ ಪರವರುಡು ಇತ್ತಿನ ಕಲೆಗೆ ಊಡು ತಿಕ್ಕಂದು ಅಂಚಪ್ಪನಗ ಕಾವಿಳ್ಳ ಮಲ್ಪೊಲಿ ಆ ರೆಸಿಪಿ ನಮ್ಮ ದುಂಬೆ ಅಪ್ಲೋಡ್ ಮಲ್ತದ ಲಕ್ಷದ ಮಿತ್ತು ವ್ಯೂಸ್ ಉಂಡು ತುವೇರೆ ಮನಸ್ಸಿತ್ತಂಡ ಆ ರೆಸಿಪಿ ತೂಲೆ ಆ ರೆಸಿಪಿ ಎನ್ನ ಆದಿತ್ತಂಡು ಅಂಚಿನ ಇನಿತ ರೆಸಿಪಿ ಎನ್ನ ಮಮ್ಮಿನ ಒಂದು ಅಪ್ಪೆ ಮಗನ ಚಾನಲ್ ಪಂಡದ ನಿಕ್ಲೆ ಗೊತ್ತುಂಡತೆ ಸುರುಕಾದ 2 ಕಪ್ ಸ್ತಾತ್ ದೋಸೆ ದರಿನ ಕಡಿಮೆ 2 ತಾಸು ಆಂಡಾಲ ನೆನಪು ನೆಡ್ದವ್ರ ಕಡೆವರೆ ಅನುಕೂಲ ಆಪಣು ಸುಮಾರು 2 ತಾಸು ಆಯ್ಬಕ್ಕ ನನೆ ತಿತ್ತಿನ ದೋಸೆ ದರಿನ ಆಯ್ತ ನೀರಿನ ಅರ್ಥದ ಇಂಚಿನ ಒಂಜಿ ಬ್ಲೆಂಡರ್ ಜಾರ್ ಹಿಡ್ದೈತೊನ್ಲೆ 2 ಕಪ್ ಸ್ತಾತ್ ದೋಸೆ ದರಿಕ 1 ಕಪ್ ದಾತ ಪಿರಿದಿತ್ನ ತಾರಾಯ್ ನನ ಈ ದೋಸೆನ ಮೆದು ಮಲ್ಪುನಂಚಿತ್ತಿನ ವಸ್ತು ಕರ್ಕೊಂಬಿಡ 2 ಕಪ್ ಸ್ತಾತ್ ದೋಸೆ ದರಿಕ 1 ಕಪ್ ದಾತ ಕರ್ಕೊಂಬಿಡ ಗಲಸ್ಲೆ ಉಪ್ಪು ರುಚಿಗೆ ತಕ್ಕ ಬೆರ್ಕದ ಬೋಡುಪುನಾತೆ ನೀರು ಗಲಸದ ಸಣ್ಣ ಕಡೆಲೆ ಉರ್ಗಾವೆರೆಗೆ ಕಡೆದಿತ್ತಿನ ಬಂದನು ಇಂಚಿನ ಒಂಜಿ ಬಾಜಿ ನಡೆದಿತ್ತನ್ಲೆ ಮನದಾನಿ ಕಾಂಡದ ತಿಂಡಿಗೆ ರಾತ್ರಿ ಇಡೀ ಈ ಬಂದನು ಉರ್ಗೆರ ಬಿಡ್ಲೆ ಮನದಾನಿ ಕಾಂಡ ಲಕ್ಕದ ತವನಗ ಬಂದ ತೊಲೆ ಏತ ಲಾಯ್ಕ ಉರ್ಗದಂಡ ತುಲೆ ಬಂದ ಏತ್ ದಪ್ಪ ಉಪ್ಪೊಡು ಏತ ತೆಲ್ಪು ಉಪ್ಪೊಡು ಪಣತುದು ಅಂದಾಜಿ ಮಲ್ತೊನ್ಲೆ ನಿಕ್ಲೆನ ಗಮನ ಬತ್ತಿ ಲಕ್ಕನೆ ಸಾಮಾನ್ಯ ದೋಸೆದ ಬಂದದೆ ಹಿಡ್ದು ಒಂದು ನಮ ಒಂತೆ ದಪ್ಪದಿ ಒಂದ ಇತೆ ದೋಸೆ ಕಾಯ ಹೊಡ್ ದುಂಬು ಕಾವೆಲ್ನ ಕಡಿಮೆ ಮೂಜಿ ಹಿಡ್ದು 4 ನಿಮಿಷ ಹದಾತೋಟು ಬೆಚ್ಚವರೆದಿಲೆ ಇತ ಕಾವೆಲ್ ಬೆಚ್ಚ ಆಯ್ಬಕ್ಕ ಸೌಂಟ್ ನಿಲ್ಕೆ ಬಂದ ಮೈತದ ಹದೋಟು ಬುಡ್ಪಲೆ ತುಲೆ ಒಂದು ಹದ ದಪ್ಪ ಚಿತ್ತಿನ ದೋಸೆ ಮಸ್ತ್ ದಪ್ಪಲಾತ್ ಮಸ್ತ್ ತೆಲ್ಪುಲಾತ್ ಮಿತ್ತಿಡವಂತೆ ತಾರದ ಎಣ್ಣೆ ಮೆಪ್ಲೆ ಇತ ಮುಚ್ಚಲ ಪಾಡ್ದ ಹದ ತೂಟು ಒಂಜಿ 3 ನಿಮಿಷ ಕಾಯಲೆ ಹೆಚ್ಚು ಕಡಿಮೆ 3 ನಿಮಿಷ ಆಯ್ಬಕ್ಕ ಮುಚ್ಚಲ ದೆತ್ತದ ದೋಸೆನ ಮಕ್ತು ಪಾಡ್ಲೆ ಮಕ್ತ ಪಾಡಿಬಕ್ಕ 1-2 ನಿಮಿಷ ಜಾಸ್ತಿ ಕಾಯಂಡ ಯಾವು ನನ ದೋಸೆನ್ ದೆಪ್ಪೊಲೆ ಸುರುಕಾದ ದೋಸೆ ದರಿನ 2 ತಾಸು ನೆನಪು ನೆಡ್ದವ್ರ ಕಡೆವರೆ ಅನುಕೂಲ ಆಪಣು ಪಂಡದ ನಿಕ್ಲೆ ಗೊತ್ತುಂಡತೆ ಸುಮಾರು 2 ತಾಸು ಆಯ್ಬಕ್ಕ ನೆನೆ ತಿತ್ತವಿನ ಕಡೆಗೆ ಆಯ್ಕೆ ಬೋಡಾದ ಇಂಚಿನ ಒಂಜಿ ಬ್ಲೆಂಡರ್ ಜಾರ್ ದೆತ್ತೊನ್ಲೆ ಕುಡಂಜಿ ರೇಂಜಿಡ್ ಯಾನ ಕೋರಿದ ಬಫತ್ಲ ಮಲ್ತೊಂದುಲ್ಲೆ ರೆಸಿಪಿ ಅಪ್ಲೋಡ್ ಆತಂಡು ತೂದು ತಿಜ್ಜಾಡ ತುವೇರೆ ಮನಸ್ಸಿತ್ತಂಡ ತುವಲೆತೆ ಸುರುಕು ಪರಂದು ಪಾಡ್ಲೆ ನಮ್ಮ ಮುಲ್ಪ ಗೆಂತದ ಐನು ಪಾಡೊಂದುಲ್ಲ ಇತೆ ದೋಸೆ ದರಿನ ಆಯ್ತ ನೀರಿನ ಅರ್ಥದ ಪಾಡ್ಲೆ ಅಂಚನೆ ಬೆಲ್ಲಲ ಪಾಡ್ಲೆ ಬೊಕ್ಕ ತಾರಾಯ ಪಾಡ್ಲೆ ಬೊಡುಪುನಾತ ನೀರು ಗಲಸದ ಮಿಕ್ಸಿ ಚಾಲ್ ಮಲ್ತದ ನಮನ ಸಣ್ಣ ಕಡೆಲೆ ನಮ್ಮ ಈ ಬಂದೋಗ ಉಪ್ಪುಲ ಪಾಡ್ದ ಹಣ ರೆಕಾರ್ಡ್ ಮಲ್ತದ ಜಾ ನನ್ನ ಕಮೆಂಟೆಡ್ ಬರೆಪಿನತ್ ಉಪ್ಪು ಪಾಡ್ರೆ ಇಚ್ಚ ಪಂಡದ
ಕೆಲವರಿಗೆ ತಪ್ಪು ನಾಡ್ರೆಗೆ ಖುಷಿ ಆಪುಂಡು ಆಂಡ ತಪ್ಪಾದು ಪೊಡತೆ ಈ ಬಂದನು ಉರ್ಗಾವರೆ ಇಜ್ಜಿ ಕೂಡ್ಲೆ ಕಾಯಾವನಿ ಕಾಯಾವಡ್ ದುಂಬು ಕಾವೇನ್ಲ 5 ನಿಮಿಷ ಆಂಡಲ ಹದ ತುಟು ಬೆಚ್ಚಾರು ಬಿಡ್ಲೆ ಇತ್ತೆ ಸೌಂಟ್ ನಿಲ್ಕೆ ಬಂದ ಮೈತದ ಇಂಚ ಬಿಡ್ಪಾಲೆ ಮಿತ್ತುಡು ಅಂತ ನೀಲ ಮೈಪ್ಲೆ ಇತ್ತೆ ಮುಚ್ಚಲ ಪಾಡ್ದು 1-2 ನಿಮಿಷ ಕಾಯಲೆ ಇತ್ತೆ 1-2 ನಿಮಿಷ ಆಯ್ಬಕ್ಕ ಮುಚ್ಚಲ ದೆಪ್ಪಲೆ ಬಕ ದೋಸೆನ ಮಕ್ತು ಪಾಡ್ಲೆ ಮಕ್ತಿ ಪಾಡಿ ಬಕ್ಕ ಕಾಯವೇರೆ 1 ನಿಮಿಷ ಇತ್ತೆ ರಡ್ಡು ಮರ್ಗಿಲ್ಲ ಕಾಯ್ದ ಬಕ್ಕ ದೆಪ್ಪಲೆ ಬಕ ಒಂದೇ ನಮನೆ ಒರಿದ್ನ ದೋಸೆಲ್ಲ ಕಾಯಲೆ ನಮ್ಮ ಮುಲ್ಪ ಗೆಂತದ ವರ್ಂಬ ದೋಸೆ ಮಲ್ತದ ಸುರ್ಕಾದ ಮೂಜಿ ಕಪ್ಸ್ತಾತ್ ದೋಸೆ ತೆರಿನ ಕಡಿಮೆ 2 ತಾಸು ನೆನೆಪ್ಲೆ ನೆನೆಪ್ ನಡೆದ ಅವರ ಕಡೆವೇರೆ ಅನುಕೂಲಾಪನ ಅಂಚಿನ 1 ಕಪ್ ದಾತ ಉರ್ದ ಬೇಳೆಲ್ನ ಬೇತ್ತೇನೆ 2 ತಾಸು ನೆನೆಪ್ಲೆ 2 ಮಲ ಚಮಚೆಡ್ ಪತ್ತನಾತ್ ಮೆತ್ತೇನ್ಲ ಬೇತ್ತೇನೆ 2 ತಾಸು ನೆನೆಪ್ಲೆ ಅಂಚನೆ ಎನಿತ ಅಟ್ಟಿಲಿಗೆ ನಮ್ಮ 1 ಕಪ್ ದಾತ ಬಜಿಲ್ಲ ಗಲಸೊಂದುಲ್ಲ ಕಡೆವನಗ ದೆಕ್ಕದ ಗಲಸೊಂಡ ಅಂಡ ಸುಮಾರು 2 ತಾಸು ಆಯ್ಬಕ ನೆನೆ ತೀತಿನ ಚೀತಿನ ದೋಸೆ ದರಿನ ಆಯ್ತ ನೀರನ್ನ ಅರ್ಥೊಂದು ಇಂಚಿನ ಒಂಜಿ ಬ್ಲೆಂಡರ್ ಜಾರ್ ಹಿಡದೆತ್ತೊನ್ಲೆ ಅಂಚನೆ ದಿಕ್ಕದ ಬಜ್ಜಿಲ್ ಪಾಡ್ಲೆ ನೆನೆ ತೀತಿನ ಚೀತಿನ ಉರ್ದ ಬೇಳೆನ ಆಯ್ತ ನೀರನ್ನ ಅರ್ಥೊಂದು ಪಾಡ್ಲೆ ಅಂಚನೆ ಐತೆ ಮೆತ್ತ ಪಾಡ್ಲೆ ಬಕ್ಕ ಉಪ್ಪು ರುಚಿಗೆ ತಕ್ಕ ಬಿರ್ಕ್ಲೆ ಕಡೆಯರು ಬುಡ್ಪನಾಥ ನೀರು ಗಲಸದ ಮಿಕ್ಸಿ ಚಾಲು ಮಲ್ತದ ಈ ನಮನೆ ಸಣ್ಣ ಕಡೆಲೆ ಕಡೆ ದಿನ ಮೀನು ಉರ್ಗಾವೇರೆ ಇಂಚಿನ ಒಂಜಿ ಮಲ್ಲ ಬಾಜಿ ನೋಡಿದೈತನ್ಲೆ ನಮ್ಮ ಮಸ್ತ್ ಪ್ರಮಾಣಡು ಮಲ್ತೊಂದು ಉಪ್ಪು ನೆಡ್ದವರ ನಮಕ್ ಮೂಜಿ ಸರ್ತಿ ಕಡೆ ಒಡಾಂಡ್ ಕಡೆದ್ನ ಬ್ಲೆಂಡರ್ ಜಾರಡೆ ಒಂತೆ ನೀರನ್ನು ತುರತೊಂದು ಮೈಪ್ಲೆ ಬಕ್ಕ ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ ಉರ್ಗೋಡ್ ದುಂಬು ಬಂದ ಏತ್ ದಪ್ಪ ಉಪ್ಪೋಡು ಏತ್ ತೆಲ್ಪು ಉಪ್ಪೋಡು ಪಂಡತ್ತೂದು ಅಂದಾಜಿ ಮಲ್ತೊನ್ಲೆ ಮನದಾನಿ ಕಾಂಡೆಗೆ ರಾತ್ರಿ ಇಡೀ ಉರ್ಗಿರದಿಲೆ ಬಕ್ಕ ಮನದಾನಿ ಕಾಂಡೆ ಲಕ ತೂವನಗ ತೂಲೆ ಮಾರೆ ಬಂದ ಏತ್ ಲಾಯ್ಕ್ ಉರ್ಗುದುಂಡು ಜಾಸ್ತಿಲ್ಲ ಆತನ ಇತ್ತೆ ಬಂದ ತೂಲೆ ಏತ್ ಲಾಯ್ಕ್ ಉರ್ಗುದುಂಡು ದಪ್ಪ ಆತಂಡು ಅಂಚಿನ ನುರೆ ಉಂಡು ಎಡ್ಡೆ ಉರ್ಗುದ್ನ ಬಂದ ಈ ನಮನಿ ಬರ್ಪುಣತಲೆ ಕಾಯಾವಡ್ ದುಂಬು ಕಾವೇಲ್ನ ಕಡಿಮೆ 5 ನಿಮಿಷ ಆಣಲ ಹದ ತುಟು ಬೆಚ್ಚಾರದಿಲೆ ಒಂಜಿಲಿ ಚೆಂಚದಾತ ಎಣ್ಣೆ ಮೈತೊಂದು ಲಾಯ್ಕ್ ಚೇತೊನ್ಲೆ ಇತ್ತೆ 2 ಸೌಂಟ್ ನಿಲ್ಕೆ ಬಂದ ಮೈಪ್ಲೆ ಬಂದ ಏತ್ ಲಾಯ್ಕ್ ಉರ್ಗುದುಂತಲೆ ಇತ್ತೆ ಸಣ್ಣ ಮೂರ್ದಿತ್ತಿನ ಚೀತಿನ ನೀರುಳ್ಳಿ ಮಿತ್ತಡು ಬೆರ್ಕ್ಲೆ ನೀರುಳ್ಳಿ 3 ಹ್ಯಾಂಡ್ ಚಾಪರ್ ಗಲಸಿ 2 ಎಡ್ಡೆ ಇತ್ತೆ ಹ್ಯಾಂಡ್ ಚಾಪರ್ಡೆ ಮೂರ್ದಿತ್ತಿನ ಚೀತಿನ ತೆಕ್ಕರ್ಮೆ ಅಥವಾ ತೆಕ್ಕರೆ ಮಿತ್ತಡು ಬೆರ್ಕ್ಲೆ ಅಂಚಿನ ಕೀಸ್ ತೀತಿನ ಚೀತಿನ ಕ್ಯಾರೆಟ್ಸ್ ಅಂಚಿನ ಸಣ್ಣ ಮೂರ್ದಿತ್ತಿನ ಚೀತಿನ ಟೊಮೆಟೊಲ ಮಿತ್ತಡು ಬಿರ್ಕಲೆ ಖಾರಕ್ಕೆ ತಕ್ಕ ಸಣ್ಣ ಮೂರ್ದಿತ್ತಿನ ಚೀತಿನ ಕಾಯಿಮುಚ್ಚಿ ಅಂಚಿನ ಮಿತ್ತಡು ಕೊತ್ತಂಬರಿ ತುಪ್ಪ ಅಂಡಲ ರುಚಿ ಲಾಯಕ್ ಬರ್ಪುಂಡು ಇದು ಎತ್ತಿನೆಡ್ ಕಡಿಮೆ ತೂಟು ಮುಚ್ಚಲ ಪಾಡ್ದ 5 ನಿಮಿಷ ಕಾಯಲೆ ತಾಯಪಂಡ ತರಕಾರಿ ಬೇಯಿಡತೆ ಸುಮಾರು 5 ನಿಮಿಷ ಆಯ್ಬಕ್ಕ ಮುಚ್ಚಲ ದೆತ್ತದ ಮಕ್ತ ಪಾಡ್ದ ಪಿರಾ ಮರ್ಗಿಲ್ಡ ಇಂಚ ಲಾಯಕ್ ತಟ್ಲೆ ಮಕ್ತ ಪಾಡ್ಲ ಹೆಚ್ಚು ಕಡಿಮೆ 4 ನಿಮಿಷದ ಕಾಯ ವಡ ಹಾಕೊಂಡು 4 ನಿಮಿಷ ಆಯ್ಪಕ್ಕ ಕುಡವರ ಮಕ್ತದ ತೋಚ್ಪಾವ ತೂಲೆ ಏತ್ ಲಾಯ್ಕ್ ಬೇಯ್ದನ್ ತೂಲೆ ನಾನ ತೆಪ್ಪುಲೆ ಒಂದೇ ನಮನೆ ಹೊರಿದ್ನ ಬಂದೊಡ್ಲ ಕಾಯಲೆ